ಹಾಯ್ ಮಾತೆರೆಗ್ಲ ಯಾನಿನಿ ಮಲ್ಪುನ ರೆಸಿಪಿ ಎಗ್‌ದ ರೆಸಿಪಿ ಎಗ್ ಕರಿ ಮಲ್ತೊಂದುಲ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪಿನ ನಮ್ಕ ನಿಕ್ಲೆಗ್ ಮಾತ್ರೆಗ್ಲ ಇಷ್ಟ ಆಪಿನಂಚಿತ್ತಿನ ಒಂಜಿ ಎನ್ನ ರೆಸಿಪಿ ಮಲ್ತೊಂದುಲ್ಲೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ವರ ನಿಕುಲು ಟ್ರೈ ಮಲ್ತೂಲೆ ಅಂಚನೆ ನಿಕುಲು ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಫಸ್ಟ್ ಎನ್ನ ರೆಡ್ ತಿತ್ತಿನ ಬಾಯ್ಲ್ ಮಲ್ತೊನ್ನೆ ನಿಕ್ಕಿ ಯಾನ್ ಆಜಿ ತಿತ್ತಿಗೆ ತುಂದೆ ರೆಡ್ ಬಾಯ್ಲ್ ಮಲ್ತೊಂದುಲ್ಲೆ ಅಂಚನೆ ಒಂಜಿ ಪಾಚನೋಡು ಒಂತೆ ಎಣ್ಣೆಲ ಪಾಡ್ದಿಗೆ ತೊಂದೆ ಅವು ಎಣ್ಣೆ ಬೆಚ್ಚಾಯ್ನಿಕ್ ಇತ್ತೆನ್ ಸಾಸಿಮಿ ಪಾಡೊಂದುಲ್ಲೆ ಸಾಸಿಮಿ ಪಟ ಪಟ ಪನ್ನೆಡ್ ಬೊಕ್ಕ ಬೆಳ್ಳುಳ್ಳಿ ಕಟ್ ಮಲ್ತ್ ಪಾಡೊಂದುಲ್ಲೆ ಅಂಚನೆ ಚೂರು ಶುಂಠಿಲ ಕಟ್ ಮಲ್ತ್ ಪಾಡೊಂದುಲ್ಲೆ ಒಂಚೂರು ಒಗ್ಗರಣೆ ಫ್ರೈ ಆವಡು ಈಗ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತಂದಂಡ ಒಂದೇನು ಪಾಡೋಡು ಬಂದಿಚ್ಚೆ ನೆಕ್ಸ್ಟ್ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊನ್ನೆ ಚೆನ್ನೈತೆ ಕಟ್ ಮಲ್ತಿದ್ನ ನೀರುಳ್ಳಿ ಪಾಡೊಂದುಲ್ಲೇನು ಏನಂಚಿ ಮೀಡಿಯಂ ಸೈಜ್ದ ರೆಡ್ ನೀರುಳ್ಳಿಗೆ ತಂದೆ ಅವನ ಸಣ್ಣ ಕಟ್ ಮಲ್ದೆ ಅವನ ಚೂರು ಫ್ರೈ ಮಲ್ತೊಂಡೆ ಇತ್ತೆನಕ್ಕೆ ಕಟ್ ಮಲ್ತಿದ್ದಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಅಂಚಿನ ಒಂಚಿ ಟೊಮೆಟೊಲ ಪಾಡ್ಬೆನಿಕ್ ಒಂಜಿ ರೆಡ್ ಕಾಯಿ ಮುಂಚಿ ಸಣ್ಣ ಕಟ್ ಮಲ್ತ್ ಪಾಡ್ದೀನಿ ನಾನು ಇಂದೇನ ಚೂರು ಎಣ್ಣೆಡ್ ಫ್ರೈ ಮಲ್ಪೇನು ನೀರುಳ್ಳಿ ಜಾಸ್ತಿ ಫ್ರೈ ಆವಡ್ ಬಂದಿಚ್ಚಿ ಅದೋಡ್ ಫ್ರೈ ಆನನೆ ಕಾಯಿ ಮುಂಚಿ ಬೊಕ್ಕ ಟೊಮೆಟೊ ಪಾಡೋಡ್ನಿಕ್ ಒಂತೆ ಅದೊಟ್ಟು ಒಂದು ಮಿಕ್ಸ್ ಆತುಂಡು ತೆನ್ನಿಕ್ ಮಂಜಲ್ದ ಪೊಡಿ ಪಾಡ್ದಿಗೆ ತುಂಡೆ ಉಪ್ಪು ಪಾಡಿಯ ರುಚಿಗೆ ಬೋಡ ಏನಾತು ಮಂಜಲ್ ಬಗ ಉಪ್ಪು ಪಾಡ್ದೆ ಬೊಕ ಬೇಗ ಫ್ರೈ ಲಾಪುಂಡು ಬಗ ಕಲರ್ಲ ಚೇಂಜ್ ಆಣುಂತೆ ತೆನಕ್ ಜರ್ದ ಸ್ಪೂನ್ ದತ್ತು ಗರಂ ಮಸಾಲ ಪಾಡುಂಡೆ ಬೊಕ ಕಾರುಗ್ ಏತ್ ಬೋಡು ಅದು ಮುಂಚಿತ ಪೊಡಿ ಪಾಡೊಂದುಲ್ಲೇನು ಅವನಿಗೆಲ್ಲ ಟೇಸ್ಟ್ ಮಿತ್ ಪಾಡೊನ್ಲೆ ಇದು ಒಂಜಿ 2 ಸ್ಪೂನ್ ದಾತೆ ಅನ್ನ ಚಿಕನ್ ಮಸಾಲ ಪಾಡ್ದಿಗೆ ತುಂಡೆ ಅದಗನತ್ತೆ ಟೇಸ್ಟ್ ಸೂಪರ್ ಆದ್ ಬರ್ಪುಂಡು ನಿಕ್ಲವರ ಟ್ರೈ ಮಲ್ಪೆ ಒಂದೇನು ವರ ಸರೀಟ್ ನೀರುಳ್ಳಿ ಬೊಕ ಟೊಮೆಟೊ ದೊಟ್ಟು ಫ್ರೈ ಮಲ್ತೊಂದುಲ್ಲೆ ಇದು ಒಂದು ತುಲೆ ಸರಿಯಾದ ಮಿಕ್ಸ್ ಆಂಡ್ ಇತ್ತನ ಒಂಜಿ ಗ್ಲಾಸ್ ನೆಕ್ಸ್ಟ್ ನೀರು ಪಾಡೊಂದುಲ್ಲೆ ನೀರು ಪಾಡ್ದು ಸರಿ ಬೆಯ್ಯರ್ಕ್ ಬಿಡ್ತೊಂದೇನಂತೆ ಪೊರ್ತು ತುಲೆ ಲಾಯ್ಕಡ್ ಕುದಿ ಬರೊಂದುಂಡು ಇತ್ತೆ ಕಸೂರಿ ಮೆಥಿ ಪಾಡೊಂದುಲ್ಲೆ ಅನ್ನೆಕ್ ನೆತ್ತ ಟೇಸ್ಟ್ ಮಸ್ತ್ ಎಡ್ಡೆ ಬರ್ಪುಂಡು ವರ ಟ್ರೈ ಮಲ್ತುಲೆ ಅವು ಪಾಡ್ದೆ ಬಕ್ಕಲ ಸರಿಟಿ ಕುದಿ ಬರೊಂದುಂಡು ಇತ್ತೆ ಅನ್ನು ರೆಡ್ ತಿತ್ತಿ ಬಾಯ್ಲ್ ಮಲ್ತಿದ್ದೆ ಅವೇ ನೆಟ್ ಗ್ರೇಟ್ ಮಲ್ತ್ ಪಾಡೊಂದುಲ್ಲೆ ಗ್ರೇಟ್ ಮಲ್ತ್ ಪಾಡೊನ್ನೆ ಅದಕ್ಕ ಗ್ರೇವಿಲ ಒಂತೆ ತಿಕ್ಕಾದ್ ಬರ್ಪುಂಡು ದಪ್ಪ ದಪ್ಪ ಆದ್ ಬರ್ಪುಂಡು ಕುಡೊಂಚೆ ನೆಟ್ ಮಲ್ತೊಂದುಲ್ಲೆ ದಾಯಕ್ ಪಂಡ ಅವಿಟ್ಟೆ ಸರಿ ಅದ್ ಬೈದಿಚ್ಚಿ ಅದೇ ಅನ್ನು ಬೇತೆ ಗ್ರೇಟ್ ರೀಸ್ ಮಲ್ತದ್ದು ಇದನ್ನು ಪಾಡೊಂದುಲ್ಲೆ ನೆಕ್ಸ್ಟ್ ಕುಡೊಂಜಿ ತಿತ್ತಿನ ರೆಡ್ ಗ್ರೇಟ್ ಮಲ್ತ್ ಪಾಡ್ದಂಡೈತೆ ಸರಿ ಇವರ ಮಿಕ್ಸ್ ಮಲ್ಪಗ ಒಂದೇನು ತುರಿನಿಗಳ ಎತ್ತುವ ನನಗೆ ಗೊತ್ತಾದಿಪ್ಪು ಮಸ್ತ್ ದಪ್ಪ ಆದುಂಡು ಗ್ರೇವಿ ಟೇಸ್ಟ್ಲ ಸೂಪರ್ ಆದಿಪ್ಪುಂಡು ಒಂದು ಚಪಾತಿಗೂ ನುಪ್ಪುಗು ಅಡ್ಡೆಗೆ ಒಯ್ಕಲ ಸೂಟ್ ಹಾಪುಂಡು ವರ ಟ್ರೈ ಮಲ್ತೂಲೆ ನಿಕ್ಕಲ್ಲ ಪಾಡ್ದೆ ಬಕ್ಕಲ ರಾಯ್ಕಡ್ ಕುದಿ ಬೈದುಂಡು ಅದಾಗ ಯಾನೊಂಚಿ 4 ತಿತ್ತಿನ ಉಡಿತು ನಿಕ್ ಪಾಡೊಂದುಲ್ಲೆ ಇಂಚವರ ನಿಗುಲೆ ಕರಿ ಮಲ್ತುಲೆ ಬಣ್ಣ ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಪುಂಡು ಬೊಕ ನಮಕ್ ಒಂಜಿ ಗೆಸ್ಟ್ ನಕುಲು ಅರ್ಜೆಂಟ್ ಬತ್ತಿನಿಂದಾಂಡ ಚಿಕನ್ ಮಲ್ಪುಜರ ಅಂದಾಂಡ ಒಂದೆಲ್ಲ ಟ್ರೈ ಮಲ್ತು ಒಲಿ ಎಡ್ಡೆ ರೆಸಿಪಿ ಒಂದು
ಇತ್ತಿನ ನಾಲ್ಲ ಪಾಡುಂಡೆ ಪಾಡ್ದೈ ಬೊಕ ನಿಕ್ ಸ್ಪೂನ್ ಪಾಡೊಡ್ಚಿ ನಿಕುಲು ದಾಯೆಪಂಡ ವಡೇಕೆ ಬೆಯ್ಯೋಡು ಸ್ಲೋ ಫ್ಲೇಮ್ ಗ್ಯಾಸ್ ದೀದ್ ನೀನು ಬೇಯ್ಪಲೆ ಇಂಚಿ ಸೈಡ್ ಬಾಯ್ಲ್ ಆಯಿ ಬೊಕ್ಕ ಕುಡೊಂದು ಸೈಡ್ ಟರ್ನ್ ಮಲ್ಪಾಡೋಡು ಇಂಚ ಐತ ಎಲ್ಲೋ ಪಾರ್ಟ್ ಅಂಚನೆ ಇಪ್ಪುಂಡು ಬೊಕ ನಮಕ್ ಪೀಸ್ ಅದು ಒಂಜೊಂಜೆ ಪೀಸ್ ಗೆತ್ ಪಾಡ್ರೆಗ್ಲ ಎಡ್ಡೆ ಆಪುಂಡು ಬೊಕ ಟೇಸ್ಟ್ಲ ಮಸ್ತ್ ಲಾಯ್ಕ್ ಆಪುಂಡು ಸ್ಲೋ ಗ್ಯಾಸ್ ಇಡು ಒಂದೆನ್ ಬೇಯ್ಪತ್ಗೆ ತೊನ್ನೆ ಒಂತೆ ರೆಡಿ ಆನ್ ಬೈದೆನ್ ತುಲೆ ಎಂಚ ಬರ್ಪುಂಡು ಒಂಜೆ ಎಗ್ಗ್ದ ಪೀಸ್ ಇಂಚ ಕರೆಕ್ಟ್ ಆದಿಪ್ಪುಂಡು ವೈಟ್ ಬೊಕ ಎಲ್ಲೋ ನೆಕ್ಕ್ ಏನ್ ಮಂಜಲ್ ಪೂರ ಪಾಡ್ದಿಂಡ್ ಕಲರ್ ನಿಗಲೆ ಕರೆಕ್ಟ್ ತೋಜಂದ್ ರೆಡಿ ಆನ್ ಬೈದುಂಡು ಮಸ್ತ್ ಪಂಡ ಮಸ್ತ್ ಶೋಕ್ ಆಪುಂಡು ನಿಕ್ಲೋರ ಒಂದೆನ್ ಖಂಡಿತ ಟ್ರೈ ಮಲ್ಪಲೆ ಇತ್ತೆ ಒಂದು ರೆಡಿ ಆಯ್ತು ನಿಕ್ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಆಡ್ವೇನ ಎಗ್ ಕರಿ ರೆಡಿ ಆಂಡ್ ಗ್ಯಾಸ್ ಆಫ್ ಮಲ್ಪೆ ಒಂದು ಎಗ್ ಕರಿ ರೆಸಿಪಿ ನಿಗಲೆಗ್ ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.